ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಶುಭೋದಯ. ಗಂಟೆ 6:30 ಕರೀನ 6:41 ಕಾಂಡದ ವಾತಾವರಣದಲ್ಲಿ ಫುಲ್ಲು ಮೈಂದುಂಡು. ನಾನು ಕಾಂಡನೆ ಉಜಿರೆಗೆ ಬಿದ್ದಾಡಿಯೇ ಬೇಗ ಬಿದ್ದಾಡ್ದೆ ಕಾಡು ಬಿದ್ದಾದೆ ತಗೊಂಡು ಪೋನ್ಲ ನಮಗೆ ಪಿರಾಡುಲ್ಲಿ ಪೋ ಬಿದ್ದಾಡಿ ಆಜಿ ಮುಕ್ಕಲಾಂಡ್ 7:00ಕ್ಕೆ ಬಸ್ಸು ಅದೇ ಪೋನಾಗ ಸರಿ ಹಾಕೊಂಡು ರೋಡ್ ಸೈಡು ಪೋನಾಗ ಪೊರ್ತು ಬೇಗ ಬಿದ್ದಾಡಿ. ಚಾಲ ಆತು ಏನು ಚಾ ತಿಂಡಿ ಮಲ್ತದಜಿ ಬೇಗ ಬಿದ್ದಾಡಿ ಅತ್ತಂಚ ಒಂದು ಬೆಚ್ಚ ನೀರು ಒಂಜಿ ಪರಿಯೆ ಬೆಚ್ಚ ನೀರು ಪರ್ದು ಬಿದ್ದಾಡಿಯೇ ತಿಂಡಿ ತಗೊಂಡು ಹೋಟೆಲ್ಡನ್ನೆಲ್ಲ ಮಲ್ಪೋಡು ಹೋದು ಬೆಳ್ತಂಗದ್ದು ಇಂಚಿನ ಡೈರೆಕ್ಟ್ ಉಜ್ಜಿರೆಗೆ ಬಸ್ ತಿಕ್ಕೊಂಡು ಅವಲ್ಲೇ ಮಲ್ಪಡತ್ತೆ. ನಮಗೆ ಬತ್ತನ ಅರ್ಧ ಮುಟ್ಟ ಇಡೀ ಬತ್ತನೇ ಪಿರ ಇಲ್ಲ ಕೂಡ ನಾನು ಓರಿಯಂಡಿಗೆ ಹೆಕ್ಕು ಜೋಕ್ಲೆಗೆ ಒಂಜಿ ಎತ್ತು ತಯಾರು ಮಲ್ತು ಬರೋಂಡಲ್ಲ ಇಜ್ಜಿ ಎತ್ತು ಅಕ್ಲೆಗೆ ಬೋಡ್ತೇನೆ ಒಂಜಿ ಮಲ್ತೆ ತೊನಾರ್ಲ ನೆನಪಿಪ್ಪನ ಇಜ್ಜಿ ಯಾನು ಪಿದಾರ್ದ ಅದು ಆ್ಯನ ಡ್ರೆಸ್ ರೆಡಿ ಮಲ್ತು ಕೊಡ್ದು ಪೂರ ರೆಡಿ ಮಲ್ತದಿತ್ತೆ ಬೆಲ್ಟ್ ಐನ ನಂಜಿ ಓರಿಯಂಡು ತೋಜುಂಡಿಲ್ಲ ಅದು ಮಸ್ತ್ ದಿನ ಆಂಡು ವ್ಲಾಗ್ ಮಲ್ಪಂದೆ ಕಂಟೆಂಟ್ ಎಲ್ಲ ದಾಲ ಇಜ್ಜಿ ಬುಕ್ಕ ಏನು ದೂರೆಲ್ಲ ಪೋಪು ನಂದಲ ಇಜ್ಜತ್ತ ಅಂಚ ಪೋಯಂಡ ಬೇಲೆಗೆ ಬತ್ತೆಂಡಿಲ್ಲಾಡಿ ಅಂಚ ನಾವು ವ್ಲಾಗ್ ಮಲ್ಪಂದು ಸುಮಾರು ದಿನ ಅದಕ್ಕೆ ಮಲ್ತಿದ್ದು ನಾನು ಇಜ್ಜಿ ತಿನ್ನಿ ಕಾಂಟಿನ ಸ್ಟಾರ್ಟ್ ಮಾಡ್ತೇವೆ ವ್ಲಾಗ್ ಬಯ್ಯ ಮುಟ್ಟ ತಿಕ್ಕುವೆ ನಮಗೆ ಬರೋಂದಿಲ್ಲ ಹೇಳ್ತಾನೆ ಬೀಸ ಬರೋಂದಿಲ್ಲ ಬಚ್ಚಿಂದು ತೋಜುಂಡೆ ಆಗು ಅರ್ಧಕ್ಕೆ ಬತ್ತದ ಪಿರ ಪೋಪುನ ತಿಕ್ಕಂಡ ಹಾಂ ತಿಕ್ಕಂಡು ಬಚ್ಚಿಸ ಅಂದ ಅಯ್ಯೇಪ ಲಂಚನೆ ಅವ ನಿಕ್ಲೇನಿಲ್ಲದ ಜೋಕು ಲಂಚನೆ ಮಲ್ಪೇರ ಅಂದು ಪನ್ಲೆ ಅಂಕ ಅವ ಹಾಗೆ ಪೂರ ತಯಾರು ಮಲ್ತು ಕುರುಡೆ ಅನ್ನು ಆಹಾ ಪನ್ಪುಂದಿಲ್ಲ ಪೂರ ತಯಾರು ಮಲ್ತು ಕುರುಡೆ ಅನ್ನು ಲಾಸ್ಟ್ಗೆ ಏನಲ್ಲಿ ಬುಡ್ದು ಬರ್ಬೇಕು ಅರ್ಧ ಸಾದಿ ಬತ್ತು ನೆರಡು ತಿನ್ಪುಣ್ ಮಾರೆ ಎಪ್ಪದು ಉಂಡಲ್ಲ ಇಮ್ಮ ನಂಜಿ ರೋಡ್ ಸೈಡಿಗೆ ಬತ್ತಾ 7:00ಕ್ಕೆ ಬಸ್ಸು 7 ಇರುವ ಅವನು ಬರ್ತಾನೆ ಇಲ್ಲ ಇಡೀ ಬಂದಾಗ ಅಜ್ಜಿ ಪುಲ್ಲಿ ಕಾನೂನು ಬಾತಿರೋದು ಬರೋದಿಲ್ಲ ಇರ್ತದೆ ಅಮ್ಮಲ ಬತ್ತೇರು ಬಸ್ ಬರಾನ ಕಾರ್ಲ ಬತ್ತೇರು ಕೊಂಚ ಒಟ್ಟಿಗೆ ಬತ್ತ ಒಂದು ಪೂ ಬಾರಿಸೋಣ ಅದು ಶಂಖ ಪುಷ್ಪದ ಹಾಕ್ಲೆಕ್ಕ ಆತಲ್ಲ ಒಂದು ಪೂ ಶಂಖ ಪುಷ್ಪದ ಲೆಕ್ಕ ಅದಾ ಶಂಖ ಪುಷ್ಪದ ಲೆಕ್ಕ ಹಣ ಇಂಚಿನೈತಲ್ಲ ಗಮ್ಮತ್ತುಂಡು ನಿಮಗೆ ಇಂಗ್ಲಿಲ್ಲಕ್ಕೆ ಬತ್ತ ಚಾ ತಿಂಡಿ ಪೂರ ಅದು ಇತ್ತೆ ನಾನು ಸುಮಾರು ಬೇರ್ಲೆ ಉಂಡು ಫಸ್ಟ್ ಬತ್ತಲಕ್ಕನೆ ಮಾತಿರ್ಬ ಸೇರಿದು ದೇವರಿಗೆ ಒಂದು ಪೂಜೆ ಇತ್ತು ನಮ್ಮ ಪೂರ ಮಲ್ತದೆ
ಇಲ್ಲದಕ್ಕೆ ಪುರ ದೇವಸ್ಥಾನ ಪೋಯಿರು ಹಾಯ್ ಪಲ್ಲೆ ಮಾಮಿಗೆ ಹಾಯ್ ಸೋನು ಸೋನು ಹಾಯ್ ಹಾಯ್ ಅಪ್ಪು ಅಪ್ಪೆ ಅವಳಲ್ಲ ಅಪ್ಪೆ ಉಗ್ಗಾತನ ಬಲ ಅಪ್ಪೆ ಅವಳಲ್ಲ ಬಂಗಾರ ಅಪ್ಪೆ ಎಂತಕ್ಕೆ ಪಿದಾರ್ ಬಲ ಹಾಂ ಇಲ್ಲಲ್ಲ ಏರ್ಲಿ ಜೆರೆಂಗ್ ಕೂಲೆ ಯಾಲ್ಲ ಎನ್ನ ಮೆಗ್ದಿ ಬತ್ತಲ್ಲ ಹಾಲು ಬಿಜಿ ಇಲ್ಲ ಫೋನ್ ಉಂಟು ಅಲ್ಲ ಆ ಲಾಯ್ಕ್ ಇಜ್ಜಲ್ದು ಪಲ್ಲೆ ಇರ್ಲ ಲಾಯ್ಕ್ ಉಳ್ಳಲ್ಲ ಏರ್ಲಿ ಜೆರೆಂಗ್ ಕೂಲೆ ಇಲ್ಲ ಅದು ಪೂರ ದೇವಸ್ಥಾನ ಪೋಯಿರು ಬೇಲೆ ಉಂಡು ನಾನು ಸುಮಾರು ಬೇಲೆ ಉಂಡು ಪೂರ ಪಾತ್ರೆ ಅಲ್ಪ ಅಲ್ಪನಿಲ್ಲ ಚಾ ತಿಂಡಿ ಪುರಾತನ ಕ್ಲೀನ್ ಮಲ್ಪೊಡುವರ ಪೂರ ತರಕಾರಿ ಸಾಂಬಾರು ಅವ ಅಕ್ಕಯ್ಯನ ಮನೆ ಗೊತ್ತುಂಡ ಮಲ್ಪಾರನ ಬಯ್ಯ ಒಟ್ಟುಗ ಮಲ್ಪಾರ ಮಲ್ಪಿ ಪನ್ಯ ಎಂಜಿನ ಒಂದೊಡ ಎಲ್ಲ ತರಕಾರಿ ಸಾಂಬಾರು ರೆಡಿ ಆಂಡು ತೌತೆ ಕೆಂಬುಡೆ ಪೂರ ಪಾತು ಸಾಂಬಾರು ಮಲ್ತನ எங்கள நுப்புலாண்டு கஜுப்புலாண்டு சாம்பார்லாண்டு ಒಜ್ಜತ್ತ ನಿನ್ನ ಗುಲ್ತು ಒಜ್ಜತ್ತ ಅಪ್ಪನ ಗುಲ್ತು ಕೂಲಿ ತುಕ ಕೂಲಿ ತುಕ ಕೂಲಿ ಒನು ಕೂಲಿ ಕೂಲಿ ತುಕ ಓನು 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 ಕೂಲಿ ಒನು ಇಂಜ ಕೂಲಿ ಏ ಬಾಬಾ ಬಲೆ ನಾನು ಅಡಿಗೆ ರೆಡ್ ಎಲ್ಲ ಕೋರಿ ಸುಕ್ಕ ರೆಡಿ ಅವನೊಂದು ಇನ್ನು ಫುಲ್ಲು ಎಲ್ಲ ಅಡಿಗೆ ಮಸಾಲೆ ಕೊಟ್ಟು ಒಂದು ರಟ್ಟುಂಡು ಚಿಕನ್ ಮುಲ್ಪ ಒಂಜಿ ಅರ್ಧ ವಸ್ ಬೇಪದಿತ್ತೆ ನೆಕ್ ಬೇಯರ ದಿನಾಗ್ಯಾನ ಕಾಯಿ ಮುಂಚಿ ಶುಂಠಿ ಬೊಕ್ಕ ನೀರುಳ್ಳಿ ಐತು ಪಾಡ್ದೆ ಉಪ್ಪು ಮಂಜಾಲ್ ಪಾಡ್ದು ಫಸ್ಟ್ ಗಿಂಚ ಒಂದು ಬೇಪದಿ ಒಂದೆ ಪಾಡ ಪಾಡ ಐದು ತುಲ ನೀರು ಒಂದು 9 ತುಲ ಪೂಂಟ್ 5 ತುಲ ಇಟ್ಟು ದಿತ್ತು ಪಾಡಿ ಮಿಕ್ಸ್ ಮಾಡ್ತದ ಫೈನಲಿ ಅನ್ನ ಚಿಕನ್ ಸುಕ್ಕ ರೆಡಿ ಯಾವ್ದು ಬರ್ತದೆ ಅಷ್ಟು ಕೊಂಚ ತಾರಾಯಿ ಮಾಡುದು ಬುಕ್ಕ ತುಕ್ಕ ಇಂಚ ಹಾಕೊಂಡು ಬಂದು ಅಷ್ಟು ಕೊಂಚ ತಾರಾಯಿ ಪಾಡ್ದು ಬುಕ್ಕ ಏನ ಮಾಡ್ರ ಕೊತ್ತಂಬರಿ ಸೊಪ್ಪು ಎಸ್ ಟೀಚರ್ ಬಂದ ಅಡಿಗೆ ಪೂರ ರೆಡಿ ಆಂಡ್ ಬಿನ್ನಿರ್ಲ ಬತ್ತೀರು ನನ್ನೈತೆ ಒನಸ್ಸಿಗೆ ಪೂರ ರೆಡಿ ಮಾಡ್ತೊಂದಿಲ್ಲೇರು ಬಂಗುಡೆ ಗಸಿ ಇತ್ತಂಡು ಬೊಕ್ಕ ಕೋರಿ ಸಾರು ಉಪ್ಪು ಇಡ್ಲಿ ಇತ್ತಂಡು ಬೊಕ್ಕ ದೋಸೆ ಮಲ್ತಿತ್ತ
ಅದಕ್ಕೊಂದು ತರಕಾರಿ ಸಾಂಬಾರು ಎಂಕ್ಲು ಬತ್ತೆಲಕನ್ನು ಬೇಗ ಮಲ್ತಿತ್ತು ಅವೇ. ಅದು ಬುಕ್ಕ ಚಿಕನ್ ಸುಕ್ಕ, ಬುಕ್ಕ ಪಾಯಸ ಮಲ್ತಿತ್ತೆ. ಇದು ಪೂರ ಇತ್ತಂಡು ಒನಸಾದ ಬೊಕ್ಕ ತಿಕ್ಕುವೆ ಬೊಕ್ಕ ತುಕ್ಕ ಕ್ರೀಮ್ ಕೂಡ ಹತ್ತದೇರು ಮಾತ್ರ ಕೊರ್ರಪ್ಪನ ಬಂದು ದೀತೇರು ಪೂರ ನೀರು ಆತನಿಗೆ ಫ್ರಿಜ್ಜಿನ ಬಂದ್ ಮಾಡ್ತಿತ್ತೇರು. ಫ್ರಿಜ್ಜಿದ ಕರೆಂಟ್ ಸ್ವಿಚ್ ಎತ್ತದು ಬಂದು ಅಂತಿದೆ ಬಲ್ಪು ಮುಂದೆ ಶಾರೀಟ ತಿಂತನಲ್ಲ ಪರ್ತನಲ್ಲ ಬೂರ್ದೆ ಬೂರ್ದೆರಿ ಯಾರು ಪಾಡಿಜಿ ಎಪ್ಪಡೆ ನಿನ್ನ ಗುರ್ತದ ಕ್ಲಿಯರ್ ಲೇದ್ನ ಬ್ಲಾಗ್ ಪೂಜೆ ಗೊತ್ತಾಂಡ ಅತಿ ಇದು ಪನ ಫಸ್ಟ್ ಇದು ಪನ ಬ್ಲಾಗ್ ಎಂದ ಬಲ್ಪುದ ಪೂರ ಚಾ ತಿಂಡಿ ಅದು ಪಾತೇರು ಕೊಲೊಂದು ಮಕ್ಕಳ ವಿಡಿಯೋ ಮಲ್ಪುದ ಅಪ್ಪೆ ಹಾಯ್ ಮಲ್ಪುದೆ ಹಾಯ್ ಮಲ್ಪು ಎರಡು ಕೋಪನ ಇಜ್ಜಾತ ಆ ಹಾ ಹಾ ತೂತೋಡು వీడియో అల్పనోళ్ళు అందుకే యూట్యూబ్ ಹಾಕ್ತಾರೆ. ಜಾಸ್ತಿ ಅಂಚೆ ಬೇನೆ ಜಾನ್ವಿ ಜಾನ್ವಿ ಒಲ್ಲ ಜಾನ್ವಿ ಒಲ್ಲೇ ಹಾಯ್ ಮಲ್ಪು ಹಾಯ್ ಚಿಕ್ಕಡ ಬಣ್ಣ ಹಾಯ್ ಮಲ್ಪರ ಎನ್ನಂಜಿ ವಿಡಿಯೋಗು ಹಾಯ್ ಮಪ್ಪುಲೆ ಬನ್ನ ಹಾಯ್ ತಿಂಡಿ ತಿಂದನಾ ಅಪ್ಪ ತಿಂಡಿ ತಿಂದನಾ ಪ್ಲೇನ್ ಕಿಶ್ ಕೊಲ್ಲೆ ಅಲ್ಲ ಗಾಡಿ ಕೊನೇರು ಚಿಕ್ಕ ಗಾಡಿ ಕೊನೇರು ಚಿಕ್ಕನ ಗಾಡಿ ದಿಲ್ಲೇನು ಅರೆ ಬರ್ಚಿ ಬರ್ಚಾತಯ್ಯೇ ಈ ದಿನ ಬರ್ಚಾತ ಅನ್ನಯ್ಯೇ ನೇ ವಿಕ್ಸೊಂದು ಪತಾಲೆ ಅವೇನಪ್ಪ ಸೋನು ಇದರ పోయినా ಏನಂಬೆ ತಿನ್ಪು ನಾವು ರಪ್ಪೆಗ್ಲ ಕೊರಂತೆ ತುಕಾವ ತಾತ ತೊಚ್ಪೋ ಎಂಕ ಲಕ್ಕ ತೊಚ್ಪೋ ತುಕಾವ ತಾತ ಇಂಚಿ ಕೊನ ತೊಚ್ಪಲೆ ಏ ಪಾಡಿ ತಿನ್ಲೆ ಬಂಗಾರಿ ರೀ ಒಂದಕ್ಕೆ ತೊಪ್ಪಲೆ ಮಾಮಿಗೆ ಒಂಚಿನ ತುಕ್ಕೆ ಹಾ ನಟ್ಟಲೆ ಹಾಕ చాటికి రద్దు ముదలు మరకి రింగ ఇప్పుడు గరిపర జన ఎత్తు పోతీరు ತುಲೆ ಎಲ್ಲಿ ಮಲ್ಲ ಕಿನ್ನಿ ಮಲ್ಲ ಪೂರ పోతీరు ಸುಮಾರು ಜನ ಇರೇ ಕೆರೆಗೆ ಬರ್ತಾರ ಏರೆಗೆ ಬರ್ತಾರ ಜನ ಗಮ್ಮತ್ತು
ಒರಿ ಗರಿಪ್ಪುನ ಅನ್ನ ಏನು ಪತ್ತೊಲ್ಲೆ ಬೇಗ ಬರ್ಪೆ ಬೊಕ್ಕದಕ್ಕಲು ಪೂರ ಅಲ್ಪುಂಡು ಮುಲ್ಪುಂಡು ಅನ್ಪುನ ತುಲೆ ಎಂಕಲ ಫ್ಯಾಮಿಲಿ ಅವಸ್ಥೆ ತುಲೆ ಅಯ್ಯೋ ಬಾಬು పోయాల ఆలే నొరులే బురోడి పోతున్నా అతోన్లే ఆయన ఖైర్దు ఫోన్ నైర్దు అయ్యి బాకిదే ಇಲ್ಲ ಪುಡಿ ಪೂರಾ ಪೋತೆರು ಗುಡ್ಡೆ ಮೇಲ್ಗು ಗುಡ್ಡೆ ಮೇಲೆ ಜಾಲನೆ ಜಾಲದ ಸುಮಾರು ಜನ ಕುಲು ಒಂದು ತುಪ್ಪೇರಿ ಬಿಚ್ಚೋಳಿದ್ದೀನಿ ನೀವು ಸೋನು ಕಂಗ ಹೋಗಲ್ಲ ಬಜ್ಜಿ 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 ಉಂಡಾ ಮಡಿಸಿ ಹೊಡೆದಿರಿ ನನ್ನ ಧರ್ಮದ ದೊಂಬು ತೆರೆದು ಕೂಡ ಉಂಟು ಮರಕರಂಗಿಜ್ಜೈತೆ ಅಲ್ಲ ಗರ್ಭಿಣಿ ಇಷ್ಟವನ್ನ ತುಕ ಹಾ ತುಲೆ ಆಚನ ಪೋತೀರು ಇಕರದಿಲ್ಲ ಪ್ರಾಣಿಕ್ ರಡ್ಡು ಮರಗಿರಿ ಗರ್ಪರ 8 ಜನ ಹೋಗ್ತೀರಿ ಮ್ಯಾಗೋದ್ಯಾಗ ಉದಾಸೀನದ ಜೆತ್ತಿದಿ ಎತ್ತಿ ಸಾಕೊಂಜಿ ಏಲಿ ತಿಕ್ಕುಂಡ ಅಲ್ಲ ಬೀಲೋಡು ಹೊತ್ತಗನ ಅಲ್ಲ ಅತೊಂಜಿ ಟಬ್ಬುಗಲ್ಲು ಪಾಡಿ ಬರಾಯ್ದು ಇದು ದಕ್ಕುದೇರು ದಾಯ ದಕ್ಕಿನ ಇಲ್ಲ ಮೂರು ಗಮ್ಮತ್ತಿತ್ತು ಇವರು ಪೂರ ಎಲ್ಲಿ ಕುಳಿತು ಆ ಒಂದು